ನಾಟಕ ಪೊರ್ಲು. ಈ ನಾಟಕ ಪೊರ್ಲುಡೆ ನಡಪೆರಂದು ಒಂದೇನು ರಚನೆ ಮಲ್ತಿನಾರು, ರಚನೆ ಬೊಕ್ಕ ನಿರ್ದೇಶನ ಮಲ್ತಿನಾರು ಶ್ರೀ ಸಂಜೀವ ಎಸ್ ಕೆ ಮೇರು ಮೆರಗೆ ಬೊಕ್ಕ ಈ ಪೊರ್ಲುದ ಮತ್ತರ್ಮೆಡು ತಮ್ಮನ ಬಲ್ಮನಲ ನಡಪೆರಂದು ಆ ನಾಟಕ ತುಯ್ಯರೆ ಸುರುಕು ಇನಿ ನಮ್ಮ ದಯಾನಂದ್ ಪೈ ಸತೀಶ್ ಪೈ ಸರ್ಕಾರಿ ಪ್ರಥಮ ದರ್ಜೆ ಕಾಲೇಜು ರಥಬೀದಿ ಮುಲ್ಪದ ಜೋಕ್ಲೆರ್ದು ಪದರಂಗಿತ ಕೇಂದ್ರ. ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ್ಕ ಕುಡ್ಲದ ಮಹಾನಗರ ಪಾಲಿಕೆದ ಒಟ್ಟು ಸೇರಿಗೆಡು ನಡಪು ನಂಚಿತ್ತಿ ತುಳುನಾಟಕ ಪರ್ಪದ ಉಚ್ಚೆಯಡು ಸೇದಿನ ಮಾತಾ ಕಲಾಭಿಮಾನಿಲಿನ ಮೂಕೆಡು ಎದುಕೊನೊಂದು ಇಳಿದ ದಿನದ ಪದರಂಗಿತ ಕಜ್ಜಡು ಪದ ಪನ್ಯರೆ ನಿಕ್ಲೆನ ಅಮೂಕೇನೊಂದುಲ್ಲ ಎಂಕಲು ಡಾಕ್ಟರ್ ಪಿ ದಯಾನಂದ ಪೈ ಪಿ ಸತೀಶ್ ಪೈ ಸರ್ಕಾರಿ ಪ್ರಥಮ ದರ್ಜೆ ಕಾಲೇಜು ರಥಬೀದಿ ಮಂಗಳೂರು ಮುಲ್ಪ ಕಲ್ಪುನಂಚಿಂದ ವಿದ್ಯಾರ್ಥಿಗಳು ಸುರುಕಾದ ನಮ್ಮ ಪೊರ್ಲುದ ತುಳುನಾಡದ ವೈಭವನು ಸಾರ್ದ ಪನ್ಪುನಂಚಿಂದ ಪದವನ್ನು ಪನೆಯರುಲ್ಲ. ತುಳುವ ನಾಡುದ ಸಿರಿಚ ಬಡಿಡು ಒಲಿ ಮಡಲ ಕೊಡಿಯಡಿಟ್ಟು ತುಳುವ ನಾಡುದ ಸಿರಿಚ ಬಡಿಡು ಒಲಿ ಮಡಲ ಕೊಡಿಯಡಿಟ್ಟು ಸಿಂಗಾರ ಸಿಂಗಾರ ಮಲ್ತೊಂದು ಜೋಗೊಡು ಓಕೊನುಡು ಮಾಯೊಡೆ ಸಿರಿ ಸಿಂಗಾರ ಸಿಂಗಾರ ಮಲ್ತೊಂದು ಜೋಗೊಡು ಓಕೊನುಡು ಮಾಯೊಡೆ ಸಿರಿ ಡೆನ್ನ ನಾಡೆನ್ನ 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 ನಾಯೆ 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 ಕೋಲ ಕಂಬುಲ ನಾಗ ಕಂಬಿಲ ಅಂಕಾಯನದ ಬೂಡು ಕೋಲ ಕಂಬುಲ ನಾಗ ಕಂಬಿಲ ಅಂಕಾಯನದ ಬೂಡು ಬಾರೆ ಬಾರೆ ಫಲದಿಂಜಿ ದುರ್ಕರುಣ ಮದಿಮಾಲ ಸುರ್ಕೊದ ನಾಡು ಬಾರೆ ಬಾರೆ ಫಲದಿಂಜಿ ಉರ್ಕರುಣ ಮದಿಮಾಲ ಸುರ್ಕೊದ ನಾಡು ಡೆನ್ನ ನಾಡೆನ್ನ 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 ನಾಯೆ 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 ಪಚ್ಚೆ ಪಜಿರುಡು ಗುಡ್ಡೆ ಸೀಮೆಡು ನಲಿಪು ನಡಕೆದ ನಡಾವಳಿ ಪಚ್ಚೆ ಪಜಿರುಡು ಗುಡ್ಡೆ ಸೀಮೆಡು ನಲಿಪು ನಡಕೆದ ನಡಾವಳಿ ಪಚ್ಚೆದಿ ಒಂದು ಐಸಿರದ ತೆಲಿಪು ತೆಲಿಕೆದ ಸವಾರಿ ಪಚ್ಚೆದಿ ಒಂದು ಐಸಿರದ ತೆಲಿಪು ತೆಲಿಕೆದ ಸವಾರಿ ಡೆನ್ನ ನಾಡೆನ್ನ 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 ನಾಯೆ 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 ತುಳುವ ನಾಡುದ ಸಿರಿಚ ಬಡಿಡು ಒಲಿ ಮಡಲ ಕೊಡಿಯಡಿಟ್ಟು ತುಳುವ ನಾಡುದ ಸಿರಿಚ ಬಡಿಡು ಒಲಿ ಮಡಲ ಕೊಡಿಯಡಿಟ್ಟು ಸಿಂಗಾರ ಸಿಂಗಾರ ಮಲ್ತೊಂದು ಜೋಗೊಡು ಓಕೊನಡು ಮಾಯೊಡೆ ಸಿರಿ
ಸಿಂಗಾರ ಮತ್ತೊಂದು ಜೋಗೊಡು ಹೋಗೊನುಡು ಮಾಯೋಡೆ ಸಿರಿ ಡೆನ್ನ ನಾಡೆನ್ನ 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 ನಾಯಿ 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 ಡೆನ್ನ ನಾಡೆನ್ನ ನಾಡೆನ್ನ ನಾಯಿ ಡೆನ್ನ ನಾಡೆನ್ನ ನಾಡೆನ್ನ ನಾಯಿ ಲೇ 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 गा ಚಿನ್ನು ಲೇ ಲಾ ಲೇ ಲೇ गा ಲೇ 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 गा ಚಿನ್ನು ಲೇ ಲಾ ಲೇ ಲೇ गा ಲೇ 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 गा ಚಿನ್ನು ಲೇ ಲಾ ಲೇ ಲೇ गा ಲೇ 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 गा ಚಿನ್ನು ಲೇ ಲಾ ಲೇ ಲೇ गा ಹುಟ್ಟಿನೊಲು ಕಲೆ ಚಿನ್ನು ಬಲತಿನೊಲು ಕಲೆ ಹುಟ್ಟು ಬಡಕಾಯಿ ದೆತ್ತಿ ಬುಳತಿ ತೆನಕಾಯಿ ಹುಟ್ಟಿನೊಲು ಕಲೆ ಚಿನ್ನು ಬಲತಿನೊಲು ಕಲೆ ಹುಟ್ಟು ಬಡಕಾಯಿ ದೆತ್ತಿ ಬುಳತಿ ತೆನಕಾಯಿ ಲೇ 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 गा ಚಿನ್ನು ಲೇ ಲಾ ಲೇ ಲೇ गा ಲೇ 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 गा ಚಿನ್ನು ಲೇ ಲಾ ಲೇ ಲೇ गा ಲೇ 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 गा ಚಿನ್ನು ಲೇ ಲಾ ಲೇ ಲೇ गा ಲೇ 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 गा ಚಿನ್ನು ಲೇ ಲಾ ಲೇ ಲೇ गा మాయిద పున్నమెడు చెన్ను మాయిడే పోతాలు సుగిద పున్నమెడు చెన్ను నటు బరపాలు మాయిద పున్నమెడు చెన్ను మాయిడే పోతాలు సుగిద పున్నమెడు చెన్ను నటు బరపాలు లే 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 గా చెన్ను లే లా లే లే గా లే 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 గా చెన్ను లే లా లే లే గా లే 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 గా చెన్ను లే లా లే లే గా లే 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 గా చెన్ను లే లా లే లే గా వినర్ బర్పెరందు చెన్ను బయట దెంగ్యాలు బయట దెంగ్యాలు చెన్ను కైట దెంగ్యాలు వినర్ బర్పెరందు చెన్ను బయట దెంగ్యాలు బయట దెంగ్యాలు చెన్ను కైట దెంగ్యాలు లే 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 గా చెన్ను లే లా లే లే గా లే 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 గా చెన్ను లే లా లే లే గా లే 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 గా చెన్ను లే లా లే లే గా లే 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 గా చెన్ను లే లా లే లే గా ಗಂಜಿ ಬೈಪುಂಡಿಯೇ ದೆತ್ತಿ ಮಟ್ಟಿದಲೆ ಕೋನೆ ಬಾಲೆ ಪುಲ್ಪುಂಡಿಯೇ ದೆತ್ತಿ ಪಟ್ಟಿದಲೆ ಕೋನೆ ಗಂಜಿ ಬೈಪುಂಡಿಯೇ ದೆತ್ತಿ ಮಟ್ಟಿದಲೆ ಕೋನೆ ಬಾಲೆ ಪುಲ್ಪುಂಡಿಯೇ ದೆತ್ತಿ ಪಟ್ಟಿದಲೆ ಕೋನೆ ಲೇ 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 गा ಚೆನ್ನು ಲೇ ಲಾ ಲೇ ಲೇ गा ಲೇ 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 गा ಚೆನ್ನು ಲೇ ಲಾ ಲೇ ಲೇ गा ಲೇ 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 गा ಚೆನ್ನು ಲೇ ಲಾ ಲೇ ಲೇ गा ಲೇ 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 गा ಚೆನ್ನು ಲೇ ಲಾ ಲೇ ಲೇ गा ఇలతలే ఉండు చెన్ను ఇలతలే ఉండు గంట పుచ్చలుండు దెత్తి కరియ నాయుడు ఇలతలే ఉండు చెన్ను ఇలతలే ఉండు గంట పుచ్చలుండు దెత్తి కరియ నాయుడు లే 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 గా చెన్ను లే లా లే లే గా లే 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 గా చెన్ను లే లా లే లే గా లే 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 గా చెన్ను లే లా లే లే గా లే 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 గా చెన్ను లే లా లే లే గా లే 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 గా చెన్ను లే లా లే లే గా పక్కిలా బులితండు కోరిలా కెళతండు మూడాయి కెంపేరుడు మూడాయి కెంపేరుడు లక్కులే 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 ఎందుదు దొంబుదారవి పండు దొంబుదారవి పండు దొంబుదారవి పండు తామరే ముక్కిని అరళాదు మోనెను తెలిగెను తూజాండు తెలిగెను తూజాండు ఆకాశ భూమిద నడుటిత్తి తెరకుంటూ మెల్లనే మాజిండు మెల్లనే మాజిండు పచ్చ పజిరుద మిత్తు పొరలందు ముత్తులు జారద బూరుండు జారద బూరుండు వచ్చిరే గుద్దుదు తింపిన పరబెರೆ తెమ్ముదా సద్దాండు తెమ్ముదా సద్దాండు పక్క
ಪಕ್ಕಿಲ ಬುಲಿತಂಡು ಕೋರಿಲ ಕೆಲೆತಂಡು ಮೂಡಾಯಿ ಕೆಂಪೇರುಂಡು ಮೂಡಾಯಿ ಕೆಂಪೇರುಂಡು ಲಕ್ಕಲೆ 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 ಎಂದದು ದೊಂಬುದಾ ರವಿ ಪಂಡುಂಡು ದೊಂಬುದಾ ರವಿ ಪಂಡುಂಡು ದೊಂಬುದಾ ರವಿ ಪಂಡುಂಡು ಕಡ್ಯನೆ ತರ್ಕೊಂದು ತುದೆ ನೀರು ಕನೆಯರೆ ಪೊಣ್ಣುಲೆ ಸಾಲುಂಡು ಪೊಣ್ಣುಲೆ ಸಾಲುಂಡು ತಡ್ಯಗೂ ಪೂ ಪಾರ್ದು ಪೊಡಿ ಪಾರ್ದು ಬರೆಯಿನ ರಂಗೋಲಿ ಪೊರ್ಲುಂಡು ರಂಗೋಲಿ ಪೊರ್ಲುಂಡು ತೊಟ್ಟಿಲ ಪುರುಬಾಲೆ ಲಕ್ಕದ ಅಪ್ಪೆನ ಲೆಪ್ಪುನ ಕೇನುಂಡು ಲೆಪ್ಪುನ ಕೇನುಂಡು ಅಟ್ಟಿಲು ದಟ್ಟನೆ ಮಲ್ತೆರು ಪೊಂಜವು ಮಾಡುಡು ಪುಗೆ ಪೋಪುಂಡು ಮಾಡುಡು ಪುಗೆ ಪೋಪುಂಡು ಪಕ್ಕಿಲ ಬುಲಿತಂಡು ಕೋರಿಲ ಕೆಲೆತಂಡು ಮೂಡಾಯಿ ಕೆಂಪೇರುಂಡು ಮೂಡಾಯಿ ಕೆಂಪೇರುಂಡು ಲಕ್ಕಲೆ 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 ಎಂದದು ದೊಂಬುದಾ ರವಿ ಪಂಡುಂಡು ದೊಂಬುದಾ ರವಿ ಪಂಡುಂಡು ದೊಂಬುದಾ ರವಿ ಪಂಡುಂಡು ಲೇಸಿತ ನಡಪೆರುಂಡು ಐಕೆ ದುಂಬಾದ ಇನಿ ತಂಜಿ ಪದರಂಗೀತನ ನಡಪಾದ ಕೊರ್ನ ಕಾಸ್ಟ್ರೇಟದ ದಯಾನಂದ ಪೈ ಸತೀಶ್ ಪೈ ಕಾಲೇಜ್ದ ಜೋಕುಲು ಮಾತಾ ಮಿತ್ತರ್ಮೆಗೆ ಬತ್ತದು ಅಕಾಡೆಮಿದ ಅಧ್ಯಕ್ಷರಡ ಪ್ರಮಾಣ ಪತ್ರನ ದೆತ್ತ ನೋಡೊಂದು ಯಾರ ಕೇನೊಂದಿಲ್ಲ ಅಕಾಡೆಮಿದ ಅಧ್ಯಕ್ಷರು ಈ ಕಾಲೇಜ್ದ ಜೋಕುಲಿಗೆ ಪ್ರಮಾಣ ಪತ್ರ ಪಕ್ಕ ಒಂಜಿ ನೆಂಪದ ಕಾಣಿಕೆಯನ್ನು ಕೊರದು ಅಕಲೇನು ಜೋಕುಲೇನು ಮಾನಾದಿಗೆ ಮನ್ಪಡು ಬಂದುಲೆ ಪ್ರತಿದಿನಲ ನಾಟಕ ಶುರುವಾಪನೆಗೆ ತುಂಬು ಆ ನಾಟಕ ಕರ್ತರಿಗೆ ಆ ನಾಟಕನ ಬರೆಯನಂಚಿತ್ತನ ಹಿರಿಯ ನಾಟಕಗಾರರಿಗೆ ಮಾನಾದಿಗೆ ಮನಪನಂಚಿತ್ತನ ಒಂಜಿ ಇಲ್ಲಿಯ ಲೇಸ್ ಒಂಜಿ 10 ನಿಮಿಷದ ಪೊರತದ ಒಂಜಿ ಲೇಸ್ ನಡಪರಂಡು ಇತ್ತೆ ಸಂಜೀವ ಎಸ್ಕೆ ಮೇರೆಗೆ ಮಾನಾದಿಗೆ ಮನಪನ ಲೇಸ್ ನಡಪರಂಡು ಆ ಲೇಸ್ ಕರಿಬೆಟ್ಟಿಗೆನೆ ಸರಿಯಾದ ಆಚಾರ್ಯ ಗಂಟೆಗೆ ಪೊರ್ಲು ನಾಟಕ ನಡಪೆರ್ಲ ಉಂಟು ಅಕಾಡೆಮಿದ ಅಧ್ಯಕ್ಷರಿಗೆಲ್ಲ ಅಂಚನೆ ಕಾಸ್ಟ್ರೇಟದ ಕಾಲೇಜ್ದ ಮಾತ ಜೋಕುಲಿಗೆಲ್ಲ ಸೊಲ್ಮೆ ಸಂದ ಒಂದಲ್ಲ ಇತ್ತೆ ಮಾತನೆಲ್ಲ ಮೋಕೆಡು ಎದ್ಕೊಂಡ್ರೆ ಉಳ್ಳೇರು ಅಕಾಡೆಮಿದ ಸದಸ್ಯರಾಯನ ಡಾಕ್ಟರ್ ವಾಸುದೇವ ಬೆಳ್ಳೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ್ಕ ಮಂಗಳೂರು ನಗರ ಪಾಲಿಕೆದ ವತಿಯಿಂದ ಮಾತೆರೆಗ್ಲ ಈ ಬಯ್ಯದ ಪೊರ್ತುಗು ಎದುಕೊನೊಂದು ಇನ್ನಿತ ಒಂಜಿ ಕಾರ್ಯಕ್ರಮ ಪೊರ್ಲು ನಾಟಕದ ವೇದಿಕೆಡಿ ಪ್ರದರ್ಶನ ಆವರುಂಡು ಈ ನಾಟಕ ಪ್ರದರ್ಶನದ ದುಂಬು ಈ ಒಂಜಿ ಮಾನಾದಿಗೆದ ಲೇಸಿಗೆ ನಿಖಲೆ ನಾನು ಸ್ವಾಗತ ಮಲ್ಪರೆ ಅಕಾಡೆಮಿದ ಸದಸ್ಯ ಅದುಂತದೆ ಇನ್ನಿತ ಈ ವೇದಿಕೆಡ್ ಉಳ್ಳರು ಈ ನಾಟಕನ ರಚನೆ ಮಾಡ್ತದೆ ಪೊರ್ಲು ನಾಟಕ ರಚನೆ ಮಾಡ್ತದೆ ನಿರ್ದೇಶನ ಮಾಡ್ತಿನ ಹಿರಿಯ ರಂಗಕರ್ಮಿ ಶ್ರೀಯುತ ಸಂಜೀವ ಎಸ್ಕೆ ಮೆರೆನು ಅಕಾಡೆಮಿದ ಪರವಾದ ಮಾನಗದ ಪಾಲಿಕೆದ ಪರವಾದ ಮೂಲು ಸೇರಿನ ಪೂರ ತುಳು ಬಂದುಲ್ನ ಪರವಾದ ಮೋಕೆಡಿ ಅನೆದುಕೊನ್ವೆ ಅಂಚನೆ ಇನಿ ತಮ್ಮನ ಪಡೆಯರಪ್ಪನ ಸಂಜೀವ ಎಸ್ಕೆ ಆರು ಉಪಸ್ಥಿತರಿಲ್ಲರು ಐತೊಟ್ಟಿಗೆ ಮಾನಾದಿಗೆ ಮಲ್ಪನಾರು DS ಬೋಳೂರು ಮೇರ್ಲ ತುಂಬ ವರ್ಷಡಿಂಚಿ ನಾಟಕ ಸಿನಿಮಾ ಈ ಕ್ಷೇತ್ರಡು ತುಂಬ ಕೆಲಸ ಮಾಡ್ತಿನಾರು ಇನಿ ಮಾನಾದಿಕೆ ಮಲ್ಪರೆಗೆ ಈ ವೇದಿಕೆಗೆ ಬೈದರು ಅರೆಗ್ಲ ನಮ್ಮ ಪೂರ ಪರವಾದರಿಗೆ ಎಂಕಲು ಸ್ವಾಗತ ಬಯಸುವೆ ಅಂಚನೆ ಹಿರಿಯ ನಾಟಕ ಕಲಾವಿದೆ ಸಿನಿಮಾ ಕಲಾವಿದೆ ಶ್ರೀಮತಿ ರೋಹಿಣಿ ಜಗರಾಮ್ ಎಂಕಲ್ನ ವೇದಿಕೆಯುಳ್ಳರು ಅರೆಗ್ಲ ಈ ತುಳು ಬಂಧುಲ್ನ ಪರವಾದ ಎಂಕಲ್ನ ಅಕಾಡೆಮಿದ ಪರವಾದ ಮಹಾನಗರ ಪಾಲಿಕೆ ಪರವಾದ ಪ್ರೀತಿದ ಸೋಲೊಯ್ತದು ನಾನು ವೇದಿಕೆಗೆ ಎದ್ಕೊಂಡು ಮಾನಾದಿಕೆದ ಮದುಕು ಮಲ್ಪರಲೇರು ಎಂಕಲ್ನ
ಶಿವಾನಂದ ಕರ್ಕೇರು ಎಂಕಲ್ನ ಅಕಾಡೆಮಿ ಸದಸ್ಯರು ಆರ್ಲ ನಾಟಕ ಕ್ಷೇತ್ರದ ಮಸ್ತ್ ಪುಣೆಯಿನಾರು ಅಕಾಡೆಮಿದ ಈ ಕಾಲದ ಸದಸ್ಯರ್ಲಂದು ಮಾನಾದಿಕದ ಮದಿಪ್ ಮಲ್ಪರೆ ಅರೇನಿ ಎಂಕಲೊಟ್ಟು ಉಪಸ್ಥಿತರಿರು ಅರೆನ್ನ ವೇದಿಕೆದ ಪರವಾದ ಸ್ವಾಗತ ಮಲ್ಪೆ ಎಂಕಲ್ನ ಅಕಾಡೆಮಿದ ಅಧ್ಯಕ್ಷರು ಎಂಕಲ್ನ ಪೂರ ಕಾರ್ಯಕ್ರಮದ ಬೆರಿ ಮುಲ್ಲೊಂದು ಪನೋಲಿ ಪೂರ ಕಾರ್ಯಕ್ರಮದ ಬಾರಿ ಮುತುವರ್ಜಿಡ್ ಕಾರ್ಯಕ್ರಮದ ಮುಂದುವರಿಸೊಂದು ಪೋನುಲ್ಲರು ಹಿರಿಯರು ಅರೇನು ಈ ಕಾರ್ಯಕ್ರಮಕ್ಕೂ ಪ್ರೀತಿಪೂರ್ವಕವಾದ ಯಜಮಾನಿಕೆ ನಿಲ್ಲಟನ್ನು ಸ್ವಾಗತ ಮಂದಿಲ್ಲ ಅಂಚನೆ ಎಂಗಲ ಕಾರ್ಯಕ್ರಮದ ಈ 7 ದಿನದ ಕಾರ್ಯಕ್ರಮದ ಸಂಚಾಲಕ ತಾರನಾಥ್ ಗಟ್ಟಿ ಅರೆನ್ನ ಕೂಡ ಯಾನ್ ವೇದಿಕೆಗೆ ಸ್ವಾಗತ ಮಲ್ಪೆ ಮೂಲು ಸೇರಿನ ಪೂರ ತುಳುವರು ಕುಡ್ಲದಕ್ಕಲು ಪ್ರತಿ ದಿನಲ ಈ ಹಾಲ್ ತುಂಬ ಬತ್ತದ ಕಾರ್ಯಕ್ರಮ ತೂರ್ದು ಪ್ರೋತ್ಸಾಹ ಮಂದುಲ್ಲರು ಐಕ್ ಪ್ರಚಾರಣ ಕೊರೊಂದುಲ್ಲರು ನಿಕಲೆನ್ನ ಪ್ರೀತಿಪೂರ್ವಕ ಸ್ವಾಗತ ಮಲ್ಪೆ ಅಂಚನೆ ಪ್ರಚಾರ ಮಾಧ್ಯಮದಕ್ಕಲು ಮಸ್ತ್ ಜನ ಬತ್ತದು ಈ ಕಾರ್ಯಕ್ರಮವನ್ನು ಜನಗಳಿಗೆ ಮುಟ್ಟಾವನ ಕೆಲಸ ಬಂದು ಆಗಲೇ ಪೂರ ಸ್ವಾಗತ ಮಂದೊಂದು ಏನ ಸ್ವಾಗತ ಪಾತ್ರನುಂತವೆ ಸೋಲ್ಮೇಲು ಡಾಕ್ಟರ್ ವಾಸುದೇವ ಬೆಳ್ಳೆ ಮೇರೆಗಲ ಸೋಲ್ಮೇಲು ಯಾನು ಅಕಾಡೆಮಿದ ಮಾತಾ ಅಂಕಲ್ನ ಸದಸ್ಯರು ತುಂಬ ಬರ್ತದೆ ಈ ದಿನತ ಬಿನ್ನೆರೆಗೆ ಶಾಲು ಕೊರದು ನಿಂಪುದ ಕಾಣಿಕೆ ಕೊರದು ಮಾನಾದಿಗೆ ಮನ್ಪಡೊಂದು ಕೇನೊಂದುಲ್ಲ मेरे पढ़ ले अक्का पढ़ ले ಈ ದಿನತ ಮಾನಾದಿಗೆ ತೊಂಡ್ರಪ್ಪನ ಜೊತೆನ ಸಂಜೀವ ಎಸ್ಕೆ ಇಂಬೇರ ನಮ್ಮ ಬಗೆಟ್ಟು ಎತ್ತೆ ಪಾತೆರವುಳ್ಳರು ಅಕಾಡೆಮಿದ ಹಿರಿಯ ಸದಸ್ಯರು ಅಂಚನೆ ಪುಗಾರ್ತದ ನಾಟಕ ಬರೆಹಗಾರರ ಆಯ್ನಂಚಿತನ ಶಿವಾನಂದ ಕರ್ಕೇರ ಸಂಜೀವರಣ ಒಂತೆ ಇಂಕ ಗೊತ್ತಿತ್ತಿ ಮಾನಾದಿಗೆದ ಮದಿಪು ಕುಡಿಯಲ್ ಬೈಲ್ದ ಸಂಜೀವರೆಗೆ ಎಲ್ಲಿಯ ಪ್ರಾಯುಡೆ ನಾಟಕದ ಮರ್ಲು ಇಂಚ 15-14 ವರ್ಷ ಪ್ರಾಯುಡೆ ಊರುಡು ನಡಪು ನಾಟಕ ತೂಪುನ ಅಭ್ಯಾಸ ಒಂದು ಡಾಕ್ಟರ್ ರಾಜ್ಕುಮಾರ್ನ ಕಾಲ ಇಂಚ ತನ್ನ 25-26 ವರ್ಷ ಪ್ರಾಯುಡೆ ನಾಟಕ ಬರೆಯರ ಸುರುಮಲ್ತೀರು ಈ ಪೊರ್ತು ಕೊಡಿಯಾಲ್ ಬೈಲ್ಡ್ ಸಂಘ ಸಂಸ್ಥೆ ಅತನ ನಾಟಕ ತಂಡ ಒೌಲ ಇಜಾಣ್ ಐಕ್ ಸಾರಥ ವರ್ಮನುತ ಅಜ್ಪತ್ತ ಐನ್ನೆ ಇಸುವಿಡು ಮೇರೆ ದೋಸ್ತಿ ಸುರೇಂದ್ರರೆ ಒಟ್ಟು ಕೂಡೊಂದು ಕೊಡಿಯಾಲ್ ಬೈಲು ಫ್ರೆಂಡ್ಸ್ ಕ್ಲಬ್ ಉದಿಪನ ಮಲ್ತೀರು ಮುಂದೆ ಸುರೂತ ವಾರ್ಷಿಕೋತ್ಸವಗೂ ಈ ಪ್ರಾಯುಡ್ಲ ಬರವ ಕಿರೋಡಿಯನ್ ಬರೆಯಿನ ನಾಟಕನು ಗೊಬ್ಬಿಯರು ಪನ್ಪಿನ ಗೊಬ್ಬಿಯರು ಈ ಉರುಪುಡು ಸಾರಥ ವರ್ಮನುತ ಅಜ್ಪತ್ತ ಆಜೆಕ್ ಸಂಘದ ಸದಸ್ಯರೇ ಬರೆತಿನ ನಾಟಕ ಗೌಜಿಡ್ ಗೊಬ್ಬಿಯರು ಈ ಉಮೇದುಡು ಸಾರಥ ವರ್ಮನುತ ಅಜ್ಪತ್ತ ಏಳೆಡ್ದು ಬೊಕ್ಕ ತಾನೇ ನಾಟಕ ಬರೆಯರ ಸುರುಮಲ್ತೀರು ಮದುಮೆದ ಸೋಕು ಜನ್ಮ ಸಾರ್ಥಕ ಕಾಲಚಕ್ರ ಬದಿನು ಬಂದು ಮಲ್ಪುಲೆ ಧರ್ಮನು ದಂಟನಗ ಸೈತಿ ಬೊಕ್ಕ ಬರುವಲು ಈ ಮಾತ ನಾಟಕ ಬರೆದು ಮುಕ್ಕಳ ಸಂಗೋಗು ಗೊಬ್ಬದು ಜನಮಂಚುಗೆ ಪಡೆಯಿರು ಪನ್ನಂಡ ತಪ್ಪಾವನು ಬೊಕ್ಕ ಸಾರಥ ವರ್ಮನುತ ಎಲ್ಪತ್ತ ರಡ್ಡೇಟ್ ಮೆರಣನೇ ಒಂಜಿ ಸ್ವಂತ ಸಂಘ ಕಟ್ಟೀರು ಕಲಾಶ್ರೀ ಪನ್ಪಿನ ಸಾರಥ ವರ್ಮನುತ ಎಲ್ಪತ್ತ ಮೂಜೆಕ್ ಬೊಂಬಾಯಿಗೆ ಹೋದು ಮೂಲು ಚೊಂಬೂರುಡು ತುಳು ಯುವಕ ಸಂಘ ಕಟದು ಮುಪ್ಪ ಜವಣೇರೇನು ಸೇರ್ಸಾದು ಒಂಜಿ ವರ್ಷಗೂ ಮೂಜಿ ನಾಟಕನು ಚೊಂಬೂರು ಗೊಬ್ಬೀರು ಮೂಲು ಕೆಲವು ವರ್ಷ ಬೊಂಬಾಯಿಡು ಆರು ಉದ್ಯೋಗ ಮಲ್ತೊಂದಿತ್ತೀರು ಅಪಗ ಆರು ಆ ತಂಡ ಕಟದು ಅಲ್ಪ ನಾಟಕ ಗೊಬ್ಬೀರು ಸಾರಥ ವರ್ಮನುತ ಎಲ್ಪತ್ತ ನಾಲ್ಕು ಊರ್ದ 14 ಜನ ಕಲಾವಿದರನ್ನು ಸೇರ್ಸಾದು ಬೊಂಬಾಯಿಗೆ ತೊಂದು ಬತ್ತದು ಬೊಂಬಾಯಿದ ಷಣ್ಮುಖಾನಂದ ಹಾಲ್ಡ್ ಉಂದುವ ಸಮಾಜ ಪನ್ಪಿ ನಾಟಕ ಯಶಸ್ವಿಯಾದ ಗೊಬ್ಬದು ತೋಜಾಯಿರು
ಈ ನಾಟಕ ತೂದು ಖುಷಿ ಆಯ್ನ ಆನಿದ ಬಿನ್ನೆ ಫೈಟರ್ ಶೆಟ್ರು ನಾಟಕ ಖುಷಿಯಾದ ಇನಾಮು ಕೊರ್ದು ಬೆರಿಬೊಟ್ಟಿನ ಮೆರೆ ದುಮ್ಮುದ ಕಲಾ ಬದುಕಿಗೆ ಗೆಲಪು ಬತ್ತಡು ಇಂಚ ಕೆಲವು ವರ್ಷದ ಬೊಕ್ಕ ಈ ನಾಟಕದಾಯಿ ನಾಟಕನು 10 ದಿನೊಟ್ಟು 14 ಶೋ ಮಲ್ತೀರು 7ನೇ ವರ್ಷ ಪಿರಾವು ದುಬೈಡ್ ಎಲ್ಲ ಯಾನ್ ಕಾಸುದಾಯಿ ನಾಟಕ ಗೊಬ್ಬದು ಜನಮೆಚ್ಚುಗ ತಿಕ್ಕದು ಊರುಗು ಬತ್ತೀರು ಮೂಲು ಯಾನ್ ನಕ್ಸಲೇಟ್ ನಿಶ್ಚಯ ಈ ನಾಟಕನು ಮಾತ ಮೂಲು ತಿರುಗುನ ಉಂದುವೆ ತಿರುಗುನ ರಂಗಮಂಟಪಡು ಗೊಬ್ಬಾಯಿರು ತನ್ನ ದೀರ್ಘವಾಯಿನ 5 ವರ್ಷದ ರಂಗಭೂಮಿದ ಬದುಕಡು ಸಂಜುವೆರೆ ತೆರಿಪಾಯಿ ಲೆಕ್ಕ ಇನಿತ ನಾಟಕ ಬೊಕ್ಕ ತುಳು ಸಿನಿಮಾದ ದಿಗ್ಗಜರಾಯಿನ ವಿಜಯಕುಮಾರ್ ಕೊಡಿಯಾಲ್ಬಾಯ್, ಕಿಶೋರ್ ಶೆಟ್ಟಿ, ಡೆಲ್ಲಿದ NSTದ ಸುರೇಶ್ ಶೆಟ್ರು ಮಸ್ತ್ ಕಲಾವಿದರು ಮೆರನ ಕಲಾ ಕ್ಷೇತ್ರೊಡ್ದು ಬೈದಿನ ಕೊಲೊಂದು ಧೈರ್ಯಡು ಸಂಜುವೇರು ಪನ್ಪೇರು ಊರುಡು ನಿಲೆವಂತಿ ಸಂಜುವೇರು ನಿರೇಲು ಪನ್ಪಿನ ನಾಟಕನು ಸಿನಿಮಾ ಮಲ್ಪೆರೆ ಪೋದು ಕೆಲವು ತಪ್ಪುಡ್ದ ಹತ್ರ ಕೈಪೊತ್ತವಂಡೇರು ಮೇರು ಕೆಲವು ವರ್ಷ ದುಬೈಡ್ಲ ಇತ್ತೇರು ಅಂಚ ನಿರೇಲು ಹಿಡಿದು ಮಲ್ತದು ಆರು ಸೋತೇರು ಹುಟ್ಟು ಹೋರಾಟಗಾರ ಆಯ್ನ ಸಂಜೀವೇರು ಸರಿಸುಮಾರು 25 ನಾಟಕ ಮುಟ್ಟ ಬರೆದು ತುಳು ರಂಗಭೂಮಿಗೆ ಬೊಡಾದು ಎಡ್ಡೆ ಪೊನೆತಿನಾರು ಮೆರಣ ದುಮ್ಮುದ ಬದುಕು ಎಡ್ಡೆ ಅವಡಂದು ನಟನು ನಮ್ಮ ಮಾತ ಇನಿತ ಪೊರ್ಲು ನಾಟಕದೊಟ್ಟು ಮೆರೆ ಬದುಕಲ ಪೊರ್ಲ ಅವಡು ಪಣೊಂದು ಎನ್ನ ಈ ರಡ್ಡು ಪಾತ್ರ ಮುಗಿಗೆ ಜೈ ಹಿಂದ್. ಸಂಜೀವೇರ್ನ ಬದುಕನ್ನು ಬಾರಿ ಪೊರ್ಲೋಡೆ ಮಲ್ಪ ಕಟ್ಟದ ಕೊರೋನ ಚಿತ್ತನ ಶಿವಾನಂದ ಕರ್ಕೆರೆ ಮೇರೆಗೆ ಸೊಲ್ಮೆ ಸಂದವನವೇ ಬಂದುಲೆ ಇತ್ತೆ ಸಂಜೀವ SK ಮೇರೇನು ಮಾನಾದಿಗೆ ಮನಪನ ಚಿತ್ತನ ಪೊರ್ತು ಸಂಜೀವ SK ಮೇರೆ ಮಾನಾದಿಗೆದ ಪೀಠಗೆ ಎದುರು ಬರೋಡೊಂದು ಕೇನೊಂದುಲ್ಲೆ ಅಂಚನೆ ಚಾವಡಿಪನ ಮಾತಮ್ಮಿಲ್ಲ ಮಾತ ಬಿನ್ನೆರ್ಲ ಪಕ್ಕ ಅಕಾಡೆಮಿದ ಮಾತ ಬದುಕೆರ್ನಾಕಲ್ಲ ಎದುರು ಬತ್ತದ ಸಂಜೀವೇರೆಗೆ ಈ ಒಂಜಿ ಮಾನಾದಿಗೆ ಮನ್ಪೋಡು ಹಿರಿಯ ರಂಗಕರ್ಮಿರಾಯನ DS ಬೋಳೂರು ಮೇರೆ ಈ ದಿನತ ಮಾನಾದಿಗೆನ ಮನ್ಪೋಡು ಅಂಚನೆ ಶ್ರೀಮತಿ ರೋಹಿಣಿ ಜಗರಾಮ್ ಮಿಕಲು ರೆಡ್ಡಿ ಜಲ್ಲ ಒಟ್ಟುಗೊಂತುದು ಸಂಜೀವ SK ಇಂಬೇರೆನು ಈ ಪೊರ್ತುಡು ಮಾನಾದಿಗೆ ಮನ್ಪೋಡು ಮಾನಾದಿಗೆ ಮಲ್ತನ ಚಿತ್ತನ DS ಬೋಳೂರು ಅಂಚನೆ ಶ್ರೀಮತಿ ರೋಹಿಣಿ ಜಗರಾಮ್ ಮೆಕಲೆಗಾನ ಸೊಲ್ಮೆ ಸಂದಾಯಿತ ಮನ್ಪುವೆ ಇತ್ತೆ DS ಬೋಳೂರು ಮೇರು ಪಾತೆರೇರುಲ್ಲೇರು ಇನ್ನಿತ ಸಮಾರಂಭದ ಅಧ್ಯಕ್ಷ ಸ್ಥಾನವನ್ನು ಅಲಂಕಾರ ಮಲ್ತಿದ್ದಿನ AC ಬಂಡಾರಲೆ ಸನ್ಮಾನ ಪಡೆಯಿನ ಹಿರಿಯರಾಯನ ಅಂಚನೆ ಎನ್ನ ಮಿತ್ರರಾಯನಂಚಿನ ಸಂಜೀವ SK ಅಕ್ಕ ರೋಹಿಣಿ ಜಗರಾಮ್ರೆ ಶಿವಾನಂದ್ ಕರ್ಕೇರ್ರೆ ಅಂಚನೆ ತುಳು ಸಾಹಿತ್ಯ ಅಕಾಡೆಮಿದ ತಾರ್ನತೆರೆ ಮಾತೆರೆ ಅಂಚನೆ ತಿರ್ತು ಚಾವಡಿದ ಪೊರ್ಲನ್ನು ಹೆಚ್ಚಿನಂಚಿನ ತುಳು ಕಲಾಭಿಮಾನಿಗಳೇ ಮಾತೆರೆಗಳ ಎನ್ನ ನಮಸ್ಕಾರ. ಇನಿ ಒಂಜಿ ಸಂತೋಷದ ವಿಚಾರದಾದ ಪಂಡ 7 ದಿನ ಮುಟ್ಟ ತುಳು
ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ್ಕ ಮಂಗಳೂರು ಮಹಾನಗರ ಪಾಲಿಕೆದ ಜಂಟಿ ಪ್ರಾಯೋಜಕತ್ವಡು ಏರ್ಪಾಡು ಮಲ್ತಿನಂಚಿನ ಈ ತುಳು ನಾಟಕ ಪರ್ವ ಈ ಪರ್ವಡು ದುಂಬುದ ಹಿರಿಯ ಖ್ಯಾತಿ ಪಡೆಯನಂಚಿನ ನಾಟಕಕಾರರನ ಪರಿಚಯ ಮಲ್ತದು ಅಕಲ ಒಂಜೊಂಜಿ ಅತ್ಯುತ್ತಮ ನಾಟಕಗಳನ್ನು ಈ ಸ್ಟೇಜ್ ಮಿತ್ತು ಪ್ರದರ್ಶನ ಮಲ್ಪುನ ಅವಕಾಶ ಐತೊಟ್ಟಿಗೆ ಪದರಂಗೀತ ಕಾರ್ಯಕ್ರಮನ ದೀವೊಂದು ಹೊಸ ಹೊಸ ಜೋಕುಲೆಗ್ ಅಕಲ್ನ ಪ್ರತಿಭೆನೆ ವ್ಯಕ್ತಪಡಿಸಿರೋ ಒಂಜಿ ಅವಕಾಶ ಅತ್ತಂದೆ ಎಂಕಲ್ನ ದುಮ್ಮದ ಹಿರಿಯ ಖ್ಯಾತ ನಾಟಕ ರಚನೆಕಾರರಕಲ್ನ ಅತ್ಯುತ್ತಮವಾದ ಕೃತಿಟ್ ಪಾತ್ರ ಮಲ್ಪರ ಇತ್ಯದ ಹೊಸ ಹೊಸ ಕಲಾವಿದರಿಗೊಂಜಿ ಅವಕಾಶ ಒಂದೇನು ಮಲ್ತುಕೊರ್ನ ಆಯೋಜಕರಾಯನಂಚಿನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಪಕ್ಕ ಮಂಗಳೂರು ಮಹಾನಗರ ಪಾಲಿಕೆ ಅಂಚನೆ ಪ್ರತಿ ಒರಿಯಗಲ ಎನ್ನ ಹೃದಯಪೂರ್ವಕ ಸೊಲ್ಮೇಲು ರಡ್ಡನೆ ಹೆಚ್ಚೆ ಪಾದರ ಪೂಜೆಯನ್ನು ಇನಿತ ಈ ಸುಯೋಗನ ಒದಗಾದ ಕುರಿನ ಆ ಭಗವಂತನ ಬಕ್ಕರ ವಂದನೆ ಮಲ್ತಂದು ಎನ್ನ ಬದುಕಡು ಇನಿತೊಂಜಿ ಪುಣ್ಯ ದಿನವನ್ನು ಸ್ಮರಣೆ ಮಲ್ತಂಡ್ರೆ ದಾನ ಪನ್ನಗ ಇನಿ ನಮ್ಮ ತುಳುನಾಡದು ಒಂಜಿ ಅತ್ಯಂತ ಅತ್ಯಂತ ಪುಣ್ಯ ದಿನ ಪುರಲ್ದಪ್ಪೆ ಬ್ರಹ್ಮ ಕಲೋತ್ಸವೋತ್ಸವದ ಆ ಪ್ರಸನ್ನ ಕಾಲೊಡುಪುನ ಇನಿತ ಈ ಪುಣ್ಯ ದಿನಟು 1970 ಯಾನು ನಾಟಕ ರಂಗು ಪ್ರವೇಶ ಮಲ್ಪುನಂಚಿನ ಆ ಸಂದರ್ಭಡು ಖ್ಯಾತ ಪಡಿನಂಚಿನ ಎನ್ನ ಮಿತ್ರರಾಯನ ಸಂಜೀವ ಎಸ್ಕೇರ್ ಅರೇನು ಒಂಜಿ ಮಾನಾದಿಗೆ ಮಲ್ಪುನಕನೊಟ್ಟಿಗೆ ಒಂಜಿ ಅವಕಾಶ ತಿಕ್ಕಿನ ದಿನ ಆರ್ನ ಉಂದುವ ಸಮಾಜ ನೀರೆಲ್ ಯಾನೂರಿ ನಕ್ಸಲೈಟ್ ಆಪೆ ಆ ಯಾನೂರಿ ನಕ್ಸಲೈಟ್ ಆಪೆ ಪನ್ಪುನ ನಾಟಕ ಯಾನ್ಲ ಒಂಜಿ ಪಾತ್ರ ಮಲ್ತದೆ ಆ ದಿನೊಟ್ಟು ಆರು ಪ್ರಸಿದ್ಧವಾಯಿನ ಒರಿ ನಾಟಕಕಾರಿ ಏತೋ ಸಂಜೀವ ದಂಡಿಗೇರ್ಲು ಉಲ್ಲೇರು ಸೀತಾರಾಮ್ ಕುಲಾಲ್ ಇಂಚಿನ ಮಸ್ತ್ ಮಸ್ತ್ ಸಮಕಾಲೀನ ಖ್ಯಾತ ನಾಟಕಕಾರರನ್ನ ಪೈಕಿಡ ಆರ್ಲ ಒರಿ ಅಂಚ ಇನ್ನಿತ ಈ ಪುಣ್ಯ ದಿನ ಒದಗಾದಿಸ್ಕೊಂಡಂಚಿನ ಅಪ್ಪೆ ಪುರಾಲ್ದಪ್ಪೆಗೆ ಬೊಕ್ಕರ ಕೈ ಮುಗಿಯೊಂದು ಸಂಜೀವನ್ನಾಗ ಅಂಚಿನೆ ಈ 7 ದಿನದ ನಾಟಕ ಪರ್ಬಡು ಸನ್ಮಾನ ಪಡೆಯನ ಮಾತ ಹಿರಿಯ ನಾಟಕಕಾರನಕ್ಲೆಲ್ಲ ಆ ಅಪ್ಪೆ ಆಯುರಾರೋಗ್ಯ ಸೌಭಾಗ್ಯವನ್ನು ಕೊರ್ದು ನನ್ನಲಾತಾಕ್ಲೆ ಹಿಡ್ದು ಕಲಾ ಸೇವೆನ ಈ ತುಳು ರಂಗಭೂಮಿಗೆ ಕೊರಪವಲೆಕಾರ ಅನುಗ್ರಹ ಮಲ್ಪಡ್ಕೊಂಡು ಬಂದು ಬೊಕ್ಕರ ಅಣ್ಣೆ ಸಂಜೀವಿ ಎಸ್ಕೇರೆಗೆ ಆಯುರಾರೋಗ್ಯ ಸಂಪತ್ತು ನಟ್ಟೊಂದು ಯಾನು ಈ ಒಂಜಿ ಅವಕಾಶವನ್ನು ಒದಗದುಕೊಂಡಂಚಿನ ಈ ಆಯೋಜಕರಿಗೆ ಎನ್ನ ಸೊನ್ನೆ ಸಂದ ಒಂದು ಎನ್ನ ಪಾತ್ರವನ್ನು ಮುಗಿಪುವೆ DS ಬೋಳೂರು ಎಂಬೆರೆಗೆ ಸೊಲ್ಮೇಲು ಬಂದುಲೆ ಈ ದಿನದ ನಾಟಕನ ಗೊಬ್ಬರಪ್ಪನ ಚಿತ್ತನ ಕಲಾಶಿಲ್ಪ ಕೊಡಿಯಾಲ ಬೈಲೆ ಈ ಒಂಜಿ ಕೂಟದ ಅಕ್ಲೆಗೆ ಇತ್ತೆ ಒಂಜಿ ಮಾನಾದಿಗೆ ಅಕ್ಲೆಗೆ ಒಂಜಿ ನೆಂಪುದ ಕಾಣಿಕೆನ ಅಕಾಡೆಮಿದ ಅಧ್ಯಕ್ಷರು ಕೊರಡು ನಾನು ಕೇನೊಂದುಲ್ಲೆ ಆ ಕೂಟದ ಮುಖ್ಯಸ್ಥರಾಯಿನ SK ಸಂಜೀವಿಯರೇ ಬೊಕ್ಕಾರನ ಕೂಟದ ಅಕ್ಲೆತ್ತಿರಂದಂಡ ಅಕ್ಲಿ ಮಾತ ಎದುರು ಬತ್ತದ ಈ ಒಂಜಿ ನೆಂಪುದ ಕಾಣಿಕೆನ ದೆತ್ತ ನೋಡು ಬಂದುಲೆ ಇನ್ನಿತ ಈ ನಾಟಕ ಪೊರ್ಲಾವಡಂದು ನಟ್ಟೊಂದು ಇನ್ನಿತ ಈ ಒಂಜಿ ಲೇಸನಿತ್ತೆ ಮುಗಿತೊಂದುಲ್ಲ ಇನ್ನಿತ ಈ ಲೇಸಿಡು ಪಾಲ್ಪಡ್ನೆ ನೆಂಚಿನ ಮಾತ ಭಿನ್ನರೆಗಲ SK ಸಂಜೀವಿಯರು DS ಬೋಳೂರು ಅಕ್ಕ ಶ್ರೀಮತಿ ರೋಹಿಣಿ ಜಗರಾಮ್ ಬೊಕ್ಕ ಅಕಾಡೆಮಿದ ಅಧ್ಯಕ್ಷರಾಯನ AC ಬಂಡಾರ್ಲೆಗ್ ಅಕಾಡೆಮಿದ ಹಿರಿಯ ಸದಸ್ಯರಾಯನ ಶಿವಾನಂದ ಕರ್ಕೆರ ಮೇರೆಗೆ ಮಾತ ಯಾನು ಸೋಲ್ಮೆ ಸಂದ ಒಂದುಲ್ಲೆ